ನಮಸ್ತೆ ಗೈಸ್ ಸುಡಾಲ್ದಿಂಗಿನ ಸಣ್ಣಲು ಗೊತ್ತು ಲೈವ್ ಗೊತ್ತು ಸಪೋರ್ಟ್ ಮಲ್ಪ್ಲೆ ಅಂತ ಏನೊಂದಿಲ್ಲ ಗೈಸ್ ನೀವು ಸಪೋರ್ಟೇ ಮಲ್ಪಿದ್ದಾರೆ ಮಸ್ತ್ ಬೇಜಾರಪ್ಪ ಬಾಚಾರ್ಲೆಸ್ಲಾಪ ಲೈವ್ ಮಲ್ತ್ರ ಲೈವ್ ಎಲ್ಲ ಬರ್ಪುಜಿಯರು ಆದ ಸಮಸ್ಯೆ ದಾತ ಪ್ರಾಬ್ಲಮ್ ಗೊತ್ತಾಗ್ಬಿಟ್ಟು ಹಾಯ್ ಅಶೋಕ್ ಅಣ್ಣ. ಬಾರಿ ಅಪೂರ್ಪ ಅದು పోయిరు ಅಶೋಕ್ ಹಾಯ್ ಅಕ್ಕ ಅಣ್ಣ. ಹಾಯ್ ಎಂಚಲ್ಲಾರ್ ಲೈವ್ ಸ್ವಾಗತ. ವನಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊಡ್ಜಡನಿ ಲೈಕ್ ಕೊರ್ಲೆ ಬ್ರದರ್. ವನಸಾಂಡೆ ಭಾರಿ ಅಪೂರ್ಪ ಇದು. ವನಸಾಂಡೆ 200 ಬಸ್ ಉಂಡೆ. ಲೈಕ್ ಕೊರಿಯ ವನಾಸ್ ಆಂಡೆ ದಾದಾ ಸ್ಪೆಷಲ್ ಅಂತ ಕೇನೊಂದುಲ್ಲೇರು. ಇಲ್ಲ ಟೊಮೆಟೊ ಸಾರು ವನಸಾಂಡೆ ಟೊಮೆಟೊ ಸಾರು ಇರೆಗ್ ದಾದಾ ಸ್ಪೆಷಲ್ ಲೈಕ್ ಮೂಲ್ ಬೈಜಿ ಮಾರೇರ್ನ ಕೊರಿಯರ್ ಇಪ್ಪು ಇತ್ತಂಜಿ ಬತ್ತನ್ ಮನೆಗೆ ಸೇರಿದ್ದೀರಾ ವನಾಸ್ ಆತುಜೇರ್ನ ಸತೀಶ್ ಅಣ್ಣ ಬಂದ್ರು. ಹಾಯ್ ಲೈಕ್ ಕೊಡ್ತೆ. ಓಕೆ ಬಲೆ ಪ್ಯೂರ್ ವೆಜ್. ಅಶೋಕ್ ಅಣ್ಣಗೂ ಪ್ಯೂರ್ ವೆಜ್ಜಿಗೆ ಸತೀಶ್ ಅಣ್ಣ ಲೈಕ್ ಬೈಜತ್ತೆ. ಏನು ಲೈಕ್ ಬೈದಿನ ಗೊತ್ತು ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ನಮಸ್ತೆ ಪನಂದುಲೇರು ಅಶೋಕ್ ಅಣ್ಣೆ. ಬತ್ತನ್ ರೆಡ್ ಲೈಕ್ ಬತ್ತನ್ ಸತೀಶ್ ಅಣ್ಣ ಇರೆಗ್ ನಮಸ್ತೆ ಪಂಡೇರು ಅಶೋಕ್ ಅಣ್ಣೆ ಅರೆಗ್ ನಮಸ್ತೆ ಪನ್ಲೆ. ಬನ್ನಿ ಗೈಸ್ ಸೇರಿದ್ದೀರಾ ನೋಡುವ ಲೈಕ್ ಕೊಡಿ ಸಪೋರ್ಟ್ ಮಾಡ್ಕೊಳ್ಳಿ ಲೈಕ್ ಇರೆಗ್ ಎಂಕೆ ನಾನ್ ವೆಜ್ ಎಂಕ್ ವೆಜ್ ಮೂಜುಂಡು ಅತೆ ಪನಂದುಲೇರು ಸತೀಶ್ ಅಣ್ಣೆ ಮೂಜಿಜ್ಜೆ ರಡ್ಡೆ ಇಪ್ಪು ಲೈಕ್ ನಮಸ್ತೆ ಧನಿಕುಲು ಪನಂದುಲೇರು ಸತೀಶ್ ಅಣ್ಣೆ. ಅಶೋಕ್ ಅಣ್ಣ ನಮಸ್ತೆ ಧನಿಕುಲು ಬಂಡೇರು. ಸತೀಶ್ ಅಣ್ಣ ಎಂಚ ನಡಪುಂಡು ಬಡ್ಡಿದ ಪೂರ ಅಂದ ಅಶೋಕ್ ಅಣ್ಣಕ್ಕೆ ಏನೊಂದುಲ್ಲೇರು. ಮಸ್ತ್ ದಿನ ಸತೀಶ್ ಅಣ್ಣ ಬಡ್ಡಿದ ಪೂರ ಎಂಚ ನಡಪುನು ಒಂದಕ್ಕೆ ಏನೊಂದುಲ್ಲೇರು ಅಶೋಕ್ ಅಣ್ಣೆ. ಬಾಬುಲಿ ಬರ್ತಂಡ ಯಾರು ಪನ್ಯ ಬಾಬುಲಿ ಬಾವಲಿಗೆಯ ಸತೀಶ್ ಅಣ್ಣ ಉಂಡರ ದಾದಾ ಸ್ಪೆಷಲ್ ಅಂತ ಕೇನಂದುಲ್ಲೇರು ಅಶೋಕ್ ಅಣ್ಣೆ. ಸತೀಶ್ ಅಣ್ಣ ಉಂಡರೆ ದಾದಾ ಸ್ಪೆಷಲ್ ಇರೆಗ್ ಬರ್ಸ ಎಕಡೆ ಇತ್ತು ಅಶೋಕ್ ಅಣ್ಣ ಇರ್ನವರುಡು ಬರ್ಸ ಉಂಡೆ ಇತ್ತು ಬರ್ಸ ಇಜ್ಜಿ ರಾತ್ರಿ ಬರ್ಸಾನೆ ಇಜ್ಜಿ ಮಾರ ಬಗೆಂಡು ಬರ್ಸ ಮರಿಯಲತೆ ನಡಪುಂಡು ಹಗೂರ ದುಂಬುದಲೆ ಕೈಜ್ಜಿ ಬನಂದುಲ್ಲೇರು ಸತೀಶ್ ಅಣ್ಣೆ. ಅಲ್ಲೇ ನಡಪುಂಡುಗೆ ನಡ ದುಂಬುದಲೆ ಕೈಜ್ಜಿಗೆ ಸತೀಶ್ ಅಣ್ಣೆ ಪನಂದುಲ್ಲೇರು. ಎಂಕ್ ಬಸಾಲೆ ಪನಂದುಲ್ಲೇರು ಸತೀಶ್ ಅಣ್ಣೆ. ಇರೇ ಬಸಾಲೆನೆ ಬಿಸಾಲೆಡ್ ಬಸಾಲೆನ ಅಂದಕ್ಕೇನೊಂದುಲ್ಲೇರು ಅಶೋಕ್ ಅಣ್ಣೆ. ಬಿಸಾಲೆಡ್ ಬಸಾಲೆನ ಅಂದಕ್ಕೇನೊಂದುಲ್ಲೇರು ಸತೀಶ್ ಅಣ್ಣ. ಬರ್ಸ ಮುಲ್ಪ ಉಂಡಿ ಪನಂದುಲ್ಲೇರು. ಬರ್ಸ ಮುಲ್ಪ ಇತ್ತೇಜ್ ಎಕಡಿತ್ತನ್ ಜಯಕ್ಕ ಬತ್ತೀರ. ಹಾಯ್ ಪನಂದುಲ್ಲೇರು. ಹಾಯ್ ಜಯಕ್ಕ ಎಂಚಲ್ಲಾರು ಬಾರಿ ಅಪೂರ್ಪೇರು ಲೈವ್ಗೂ ಸ್ವಾಗತ. ವನಸಾಂಡೆ ದಾದಾ ಸ್ಪೆಷಲ್ ಎಂಚಲ್ಲಾರಕ್ಕ 200 ಬಸ್ ಉಂಡೆ ಆರ್ನ ಊರು ಬೆಂಗಳೂರು ಅತ್ತ. ಸತೀಶ್ ಅಣ್ಣ ಎಸ್ ಪನಂದುಲ್ಲೇರು. ಯಾಕ ಲೈಕ್ ಕೊಡ್ತಿದ್ದ ಲೈಕ್ ಕೊರ್ಲೇವೆ
సతీష్ అనే మూజి ఉండి పండారు మూడు రడ్డ ఎప్పుడు. ಓ ಜಯಕ್ಕಾಗಿ ಬಸಲೆಲ್ಲ ಕುಡುಗೆ ಓ ಸೂಪರ್. ಬೊಕ್ಕ ವಿಶೇಷ ಪೂರ ಸತೀಶ್ ಅನ್ನ ಅಂದಕೇನಂದುಲ್ಲೇರು. ಸತೀಶ್ ಅನ್ನ ಇರ್ನ ವಿಶೇಷ ದಾದ ಅಂದಕೇನಂದುಲ್ಲೇರು ಅಶೋಕ್ ಅನ್ನೆ. ಬಾಯ್ ಬಾಯ್ ಬಾಯ್. ಬಡ್ಡಿದ ಕಾಸು ಗೆಪ್ಪುಗಾತೆ ಮರಿಯಲಾತೆ ಅಶೋಕ್ ಅನ್ನ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಅಶೋಕ್ ಅನ್ನ ಬಡ್ಡಿದ ಕಾಸು ದೆಪ್ಪುಗಾತೆ ಪನಂದುಲ್ಲೇರು ಸತೀಶ್ ಅನ್ನೆ. ಮರಿಯಲಾತೆ ಅಂಚ ಕಾಸು ದೆಪ್ಪುಗ ಅಂದು ಏತುಂಡ ಗೊತ್ತುಜ್ಜಿ. ಏತುಂಡು ಸತೀಶ್ ಅನ್ನ ಬಡ್ಡಿ ಏತ ಆತನು ಎನ್ನ ಕಾಸುಗಿಂದ ಅಶೋಕ್ ಅನ್ನಕ್ಕೇನಂದುಲ್ಲೇರು. ಸತೀಶ್ ಅನ್ನ ಅಶೋಕ್ ಅನ್ನ ಕಾಸು ಕೊಡ್ತಾರ ಎರಡ ಬಡ್ಡಿಗೆ ಏತ್ ಆತನು ಎಂದಕ್ಕೇನಂದುಲ್ಲೇರು ಆರ್ನ. 2,000 ಉಂಡುಗೆ ಅಶೋಕನ 2,000 ಉಂಡುಗೆ ಯಾವ ಮರ್ಯಾಲಕು. ಒಂಜಿ 1,000 ಸುರೇಂದ್ರ ಅಣ್ಣಗ ಕೊರ್ಲೇವೆ ಪನಂದುಲ್ಲೇರು. ಸತೀಶ್ ಅನ್ನ 1,000 ಹೆಂಗ್ ಕೊರಡ್ಗೆವೆ. 1,000 ಅಶೋಕ್ ಅನ್ನ ಕೊರ್ಲೆ 1,000 ಹೆಂಗ್ ಕೊರ್ಲೆ. ಆರು ಇನಿ ಬತ್ತೀನಿ ಆರ್ನ ಬಡ್ಡಿದ ಕಾಸು ದಾದ ಅನ್ಪನಂದುಲ್ಲೇರು ಸತೀಶ್ ಅನ್ನೆ. ಓ ಹೆಂಗ್ ಕಾಸು ಇಜ್ಜ ಸತೀಶ್ ಅನ್ನ ಯಾನಿನಿ ಬತ್ತಿನ ಬನ್ನಿ ಬನ್ನಿ ಜನರೇ ಪನಂದುಲ್ಲೇರು. ಒಂದೊಂದು ಬಡ್ಡಿದ ಕಾಸು ಉಂಡತೆ ಅತೆ ಅಶೋಕ್ ಅನ್ನ. ಬನ್ನಿ ಬನ್ನಿ ಜನರೇ ಬನ್ನಿ ಬನ್ನಿ ಜನರೇ ಮಾತಾಡಿ ಲೈಕ್ ಕೊಡಿದ್ರೆ ಲೈಕ್ ಕೊಡಿ ಎಂದು. ಸತೀಶ್ ಅನ್ನ 1,000 ಹೆಂಗ್ ಕೊರಡ್ಗೆವೆ ಏಪ ಕೊರ್ಪಾರು. ಓ ದೇವೇರಿ ಇರೇವು ನೆನ್ಪುಂಡ ಮಾರ್ರೆ. ಈರು 3 ಲಕ್ಷ 1,000 ಕಟ್ಟು ಮಲ್ಪುಲೆ. ಸತೀಶ್ ಅನ್ನ ಆವಲಿ ಮಾರ ಅವು ನೆನ್ಪುದಿ ತರತೇರು. ಆರು 3 ಲಕ್ಷ ಕೊಡ್ತನಾರ್ನ ಪತ್ಯಾನೆ ಇಜ್ಜಿ ಮಾರ್ರೆ. ಏನ ಸಾಕ್ಷಿ ಉಂಡು ಆರು 3 ಲಕ್ಷ ಕೊಡ್ತೇರಂದು. ಅಶೋಕನ್ನ ತೆಲ್ತಂದುಲೇರು ಆರು 3 ಲಕ್ಷ ಕೊಡ್ತೇರಂದು ಐನ ಸಾಕ್ಷಿ ಉಂಡು ಸತೀಶ್ ಅನ್ನ. ಇರ ಒಂಜಿ ಬೇಗ ನೆನ್ಪುಂಡು ಮಾರೆ 3 ಲಕ್ಷದ ಯಾನ್ ಮೇನೆ ಎದುರು ತಿಕ್ಕೇನೆ ನನ್ ಕೆರ್ಪಾರ ಅಂದಿರು 3 ಲಕ್ಷ ಉಂಡಾತ ಅಂದು. ಮೂಜಿ ಲಕ್ಷ 1,000 ಕಟ್ಟು ಮಲ್ತಂಡೆ ಏತಾಪುಂಡು 2 ಲಕ್ಷದ ಏತ್ಯಾ. ತಿರುಗುತ್ತೆ ತಿರುಗುತ್ತೆ. ರಡ್ಡು ಜನ ಉಳ್ಳೇರು ಪಾತೆರ್ಲೆ ಆಜಿ ಜನ. ಬನ್ನಿ ಜನರೇ ಬನ್ನಿ ಬನ್ನಿ ಸಪೋರ್ಟ್ ಮಲ್ಪಲೆ ಕಮೆಂಟ್ ಪಡ್ಲಿ.
ಓ ಶರತ್ತನ್ನೇ ಮತ್ತೆ ಹಾನರನ್ನ ಬೊಕ ಹಾಯ್ ಸುಂದರಿ ಅಕ್ಕ ಎಂಚ ಉಲ್ಲಾರ ಮಾರ್ ನಿಕ್ಲು. ಓ ದೇವರ ನೀರ್ನ ಪುದಾರ್ ಎಂಕ ಮಾತ್ರ ಆತ್ ಮಾರೆ. ಸುಂದರ ಸುಂದರ ಎಂದಿತ್ತಾರ ಪುದರ್ ಬಚ್ಚಾವು ಬರ್ಸ ಉಂಡೆ ಅಲ್ಪ ನೆಟ್ವರ್ಕ್ ಬರ್ಸ ಇತ್ತಂಡೆ ಎಕಡೆ ಇತ್ತಂಡೆ ಶರತ್ತನ್ನ ಲೈಕ್ ಕೊಡ್ತೀರಿ ಈರ್ನೇನ ಉಪ್ಪುಂಚಿ ಈನ ಉಪ್ಪುಂಚಿ పులి ముంచతి పులి ಮುಂಚಿ ఉప్పు ముంచతి ఏదేమన్నా వేతిన ಅತ್ತಂಡೆ ಪುಲಿ ಮುಂಚಿ ಲೈಕ್ ಕೊರಿಯಾರ ಶರತ್ತನ್ನ ಲೈಕ್ ಕೊಟ್ಟು ಜರಾರಿ ಲೈಕ್ ಲೈಕ್ ಕೊರ್ ಲೈಕ್ ಪೊಲ್ಲಿ ಏನ ಪೋಲಿ ಏನ ಪನ್ಪಾರೇರು పులి ಮುಂಚಿಯಾ ಓಕೆ ಓಕೆ ಪುಲಿ ಮುಂಚೆನಿ ಓ ಓ ಗುರುಪ್ರದಿ ಅನ್ನ ನಮಸ್ತೆ ಅಂಡ್ ಎಂಚ ಉಲ್ಲಾರಿ ಲೈಕ್ ಕೊರ್ತೆ ಗುರುಪ್ರದಿ ಮೇರೆನೊಳ ತೂತಿ ಲೆಕ್ಕೊಂಡು ಲೈವ್ ಬೋದಿಕತಿ ಗುರುಪ್ರದಿ ವೇದಿಕೆಗೆ ಸ್ವಾಗತ. ಶರತ್ತನ್ನ ಲೈಕ್ ಕೊರಿಯಾರೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್. ಗುರೂಜಿ ನಮಸ್ತೆ. ಓ ಗುರುಪ್ರದಿ ವೇದಿಕೆ ಆರ್ನ ಲೈವ್ಗೆ ಪೋದಿತ್ತೆ ಅಂಕುಲು ಆರ್ನ ಪಾತೆರ್ನ ಪೂರ ಭಯಂಕ ಖುಷಿ ಆಪುನ್ ಮಾರೆ. ಗುರುಪ್ರದಿ ವೇದಿಕೆಗೆ ಸ್ವಾಗತ ಬನ್ನಿ ಪನೊಂದಿಪ್ಪೇರಾರು ಗುರುಪ್ರದಿ ಅಲ್ಲೇ ಗುರೂಜಿ ರೇಗು ನಮಸ್ತೆ ಪನೊಂದುಲ್ಲೇರು ಅಶೋಕನ್ನೇ. ಗುರುಪ್ರದಿ ಲೈಕ್ ಕೊರಿಯಾರೆ ಲೈಕ್ ಕೊರ್ಜಾಡನೆ ಲೈಕ್ ಕೊರ್ಲೆ ಒನಸಾಂಡ ಎಂಚ ಉಲ್ಲಾರ್ ಲೈವ್ ಸ್ವಾಗತ ರೇಗ್ ಬಲ್ಲೆ ಬಲ್ಲೆ ಎಂಕಲ್ನ ವೇದಿಕೆಗೆ ಬಲ್ಲೆ. ಗುರೂಜಿ ಒನಸಾಂಡೆ ದಾದಾ ಸ್ಪೆಷಲ್ ಅಂದಕ್ಕೆ ಏನೊಂದುಲ್ಲೇರು ಅಶೋಕನ್ನೇ ಅರ್ನ ಪುದರೇ ಚೇಂಜ್ ಮಲ್ತೇರು. ಅಶೋಕ್ ಬ್ರದರ್ ನಮಸ್ತೆ ಎಂಚ ಉಲ್ಲಾರಿ ಎಂದಕ್ಕೆ ಏನೊಂದುಲ್ಲೇರು ಗುರೂಜಿ. ಸತೀಶನ್ನ ಓಲ್ಲೇರಿ ಸತೀಶನ್ನೇ ಓಲೇರು ಮಾರೆ ಸತೀಶನ್ನೇ ಪೋಯರು ಅಂದ್ ಒಲ ತಿರ್ಗಂಡತ್ತೆ ಅಂಚ ಪೋಯರು ಆರ 3,00,000 ಮಂಡೆ ಹೆಚ್ಚಡುಲ್ಲೇರು ಅರಿತ 3,00,000 1,000 ಕಟ್ಟು ಮಾಲ್ತಂಡೆ ಏತು ಒರಿನೊಂದು ತೂ ಒಂದಿಪ್ಪಡು ಸೌಖ್ಯ ಗುರೂಜಿ ಪನೊಂದುಲ್ಲೇರು ಅಶೋಕನ್ನೇ. ಗುರೂಜಿನ ಒನಸಾಂಡೆ ದಾದಾ ಸ್ಪೆಷಲ್. ಓ ಗುರೂಜಿ ಬಂಡ ಬೇಜಾರಾಪ್ ಜತ್ತೆ ಓ ಓ ಓ ಶರತ್ತನ್ನೇ ಪನೊಂದುಲ್ಲಾರಿ ಎಂಚಿನ ನಿಕ್ಕುಲು ಹೊರ ಬರ್ಪರ್ ಲೈವ್ ಬೊಕ 4 ದಿನ ಇಜ್ಜಾರು ಇಂಚ ಆಂಡ ಎಂಚ ಅಂದಕ್ಕೆ ಏನೊಂದುಲ್ಲೆ ಆ ಮೊಬೈಲ್ ಹಾಳಾದಿತ್ತುಂಡಿ ಶರತ್ತನ್ನ ಡೈಲಿ ಬಲೆ ಪನೊಂದುಲ್ಲೇರು ಎಂಕುಲು ಡೈಲಿ ಈರ್ ಬರ್ಪುಜಾರ ಶರತ್ತನ್ನವೇ ಒಂಜಿ ಮೊಬೈಲ್ ಹಾಳಾದಿತ್ತು. ನೋಟು ಬರ್ಸೋಗು 10 ಉಂಡು ಅತ್ತೆ ಲೆಕ್ಕ ಮಲ್ತೊಂದು ಉಪ್ಪೊಡು ಸತೀಶ್ ಅನ್ನೆ ಪನೊಂದುಲ್ಲೇರು ಅವು ನೋಟ್ ಎಂಚ 10 ಚಂಡಿ ಆತು ನಂದು ಅದೇ ಸತೀಶ್ ಅನ್ನಡ ನೋಟ್ ಚಂಡಿ ಆತು ನಂದು ಅಂಚ 10 ತಿಪ್ಪೊಡು ಅಪ್ಪಣ ದೆಪ್ಪರ ಆಪುಜಿ ಅಂದ ಒಂಜೆ ಕೊಂಜ ಟಚ್ ಆಪುಂಡತಾವು ಅಂಚ. ಓ ಅರೆಗ್ ನೈಟ್ ಡ್ಯೂಟಿಗೆ ಗುರುಪ್ರದಿ ಎಂಕ್ ನೈಟ್ ಡ್ಯೂಟಿ ಒನಸಾಂಡಿ ಚಿಕನ್ ಸಾರ್. ಓ ಚಿಕನ್ ಸಾರ್ ಇರೆಗ್ ಸೂಪರ್ ಸಾರ್ ಹತ್ತು ಮರ ಚಿಕನ್ ಸಾರ್ ಸೂಪರ್ ಬನ್ನಿ ಅವು ಸೂಪರ್ ಸಾರ್ ಚಿಕನ್ ಸಾರ್ಗೆ ಆರ್ನ ಪಾತೆರ್ನ ಪೂರ ಎಡ್ಡೆ ಆಪುಂಡು ಗುರೂಜಿನ ಎಂಕ್ಲವ್ರು ಲೈವ್ಗೆ ಪೋದಿತ್ತ ನೆನಪುಂಡೆ ರೇಗ್ ಲೈವ್ಗೆ ಬತ್ತಿತ್ತ ಇರ್ನ ನೈಟ್ ಬೊಕ ಗೊತ್ತುಜಿ ರೇತ್ ಬರ್ತುಗು ಲೈವ್ ಮಲ್ಪರ್ ಎಂಚಿನ ಟೈಮೇ ಗೊತ್ತುಜಿ ಎಂಕ್ ಈರ್ನ ವಾಯ್ಸ್ ಕೇಂಜಿಂಡ ಮರ್ಲೇರ್ ಲೆಕ್ಕ ಆಪುಂಡು ಪನೊಂದುಲ್ಲೇರು ಶರತ್ತನ್ನೇ. ಪ್ಲೀಸ್ ಡೈಲಿ ಬಲೆ ಪನೊಂದುಲ್ಲೇರು ಮರ್ಲೇರ್ ಲೆಕ್ಕ ಅವೆಂಚ ಶರತ್ತನ್ನ ಮರ್ಲೇರ್ ಲೆಕ್ಕ ಆಪುನು ಎಂಗ್ ಗೊತ್ತುಜಿ ಮಾರೆ ವಂಚ ಮರ್ಲೇರ್ ಲೆಕ್ಕ ಆಪುನು ಮಂಡ ಅವೆಂಚ ಮರ್ಲೇರ್ ಲೆಕ್ಕ
ಶರತ್ ಬ್ರದರ್ ಹಾಯ್ ಪನಂದುಲೆ ಅಶೋಕ್ ಅನ್ನೆ. ಸತೀಶ್ ಅನ್ನ ಎಲ್ಲಿ ಹೋದ್ರು? ಸುರೇಂದ್ರ ಅನ್ನ ಅಂದು ತೆಲ್ತಂದುಲೆ ಅಶೋಕ್ ಅನ್ನೆ. ಮರ್ಲ ಆಪುಂಡ ಎಕಡೆ ಮರ್ರ ಲೆಕ್ಕ ಪಂಡಾರ್ ಇತ್ತೆ ಮರ್ಲ ಆಪುಂಡು ಪಂಡಾರು ದಾದಾಂಡು ಸುರಕೇನಂದಿ ದಾದಾ ವಿಷಯ ಶರತ್ ಅನ್ನ ಇಲ್ದ ಪಾತೆರ ಎಕಡೆ ಮರ್ಲರ್ ಲೆಕ್ಕ ಇತ್ತೆ ಮರ್ಲು ದಾದಾ ಮಾರೆ. ಹಾಯ್ ಅಶೋಕ್ ಅನ್ನ ಪಂಡೇರು ಶರತ್ ಅನ್ನೆ. ಅನ್ನ ಸಿಸ್ಟರ್ ಒಲ್ಲೇರಿ ಎಂಚ ಉಲ್ಲೇರಿ ಏನೊಂದುಲ್ಲೇರು ಗುರುಪ್ರದಿ ಸೂಪರ್ ಉಲ್ಲೆ ಅನ್ನ ಸಿಸ್ಟರ್ ಉಲ್ಲೇರು ಮುಲ್ಲೆ ಈರೆಂಚಲ್ಲರಣ್ಣ ಏನ್ ಸೂಪರ್ ಉಲ್ಲೆ. ಗುರುಪ್ರದಿ ಎಂಕಲ ಚಾನೆಲ್ ಕನೆಕ್ಟ್ ಆಗ್ತದೆ ಎರಡ ಕನೆಕ್ಟ್ ಅಲ್ಲವೇ ಅದಿಪ್ಪೊಡಾರು. ಶರತ್ ಬ್ರದರ್ ವನಸಾಂಡೆ ದಾದಾ ಸ್ಪೆಷಲ್ ಏನೊಂದುಲ್ಲೇರು ಅಶೋಕ್ ಅನ್ನೆ. ಶರತ್ ಬ್ರದರ್ ಯಾನು ಸೌಖ್ಯ ಪನಂದುಲ್ಲೇರು ಗುರುಪ್ರದಿ. ಎಂಕ್ ಈರ್ನ ವಾಯ್ಸ್ ಕೇನೋಡು ಅಂಚ ಎಂಕ್ ಖುಷಿ ಅಂಚ ಅಂಡ ಎಂಕ್ ಖುಷಿ ಪನಂದುಲ್ಲೇರು ಈರೆ ರೆಕಾರ್ಡ್ ಮಾಡ್ತಿಲ್ಲ ಶರತ್ ಅನ್ನ ನಾವೇ ಎನ್ನ ವಾಯ್ಸ್ ಕೇನೋ ಒಂದು ಇಪ್ಪರಾಪುಂಡು ಆಲ್ರೆಡಿ ಕನೆಕ್ಟ್ ಆತುಂಡಿ ಪನಂದುಲ್ಲೇರು ಗುರುಪ್ರದಿ. ಓಕೆ ಓಕೆ ಥ್ಯಾಂಕ್ ಯು. ಕಜಿಪು ಬೂತಾಯಿ ಸುಕ್ಕ ಬೂತಾಯಿ ಸುಕ್ಕ ಹಿಂಗೆಡ್ಡೆ ಸುಕ್ಕೊಂಡು ಚಿಕನ್ ಅವೇ ಕರೆಕ್ಟ್ ಪಂಡರಂತೆ ಮರ್ಲರ್ಲ ಕಾಪುಂಡು ಅಂಚೆ ಬೂತಾಯಿ ಸುಕ್ಕ ಮಲ್ದಾರ ಅಂದತೆ. ಬೂತಾಯಿ ಸುಕ್ಕ ಎಂಚ ಮಲ್ಪುನ್ಗೆ ಐವರ ಕಟ್ ಕಟ್ ಮಲ್ತು ಸುಕ್ಕ ಮಲ್ತೇರ ಅನ್ನ ಅವ್ವೆ ಪನ್ಯ ಕರೆಕ್ಟ್ ತರ ಮರ್ಲರ್ಲ ಕಾಪುಂಡು ಪಂಡರತ್ತ ಅಂಚ ಯಾನ್ ಫಸ್ಟ್ಗೆನೆ ಬೂತಾಯಿ ಸುಕ್ಕ ಬೊಕೈನ ಪುಲಿ ಮುಂಚಿ ಎಂಚಿನ ಪುರ ಲತ್ತಾಂಡೆ ಪುಲಿ ಮುಂಚಿ ಮಲ್ದೇರು ಅತ್ತಿ ಅವಿ ನಾನು ಬೇತೆ ಪಂತನಾರು ಇನ್ನು ಬೂತಾಯಿ ಸುಕ್ಕ ಬಂಡೇರು ನನವೈತ ಪುರ ಸುಕ್ಕ ಮಲ್ಪಾರ. ಸತೀಶನ್ನೇ ದೂರ ಪೋಯರ ಮಾರೆ. ಗುರುಪ್ರದೀಪ್ ಪನಂದುಲ್ಲೇರು ಓಕೆ ಬಾಯ್ ಡ್ಯೂಟಿ ಉಂಡಿ ಪನಂದುಲ್ಲೇರು ಓಕೆ ಓಕೆ ಗುರುಪ್ರದೀಪ್ ಎಂಕಲ್ನ ಲೈವ್ ಫಸ್ಟ್ ಟೈಮ್ ಬತ್ತನ ಮಸ್ತ್ ಥ್ಯಾಂಕ್ಸ್ ಇರೇಗ ಲೈವ್ ಬತ್ತನೈಕ್. ಓಕೆ ಬಾಯ್ ಗುಡ್ ನೈಟ್. ಮಸ್ತ್ ಥ್ಯಾಂಕ್ಸ್ ಇರೇಗಿ. ಓಕೆ ಓಕೆ ಬಾಯ್ ಗುರುಪ್ರದೀಪ್. ಶರತ್ ಅನ್ನ ಪುಲಿ ಮುಂಚಿ ಓಲ್ಲಾರ್ ಈರೆ ಕುಡ್ಲಾಗ್ ಬಲೆ ಪೂರ ನಮೂನೆದ ಸುಕ್ಕ ತಿಕ್ಕೊಂಡು ಮುಲ್ಪ ಅಂದೆ ತೂಕ ತೂಕ ಒಂದಿನ ಬರ್ಕ ವಾ ನಮೂನೆ ಸುಕ್ಕೊಂಡು ತೂವೋಡು ಪೂರ ಗೆತ್ತುಕೊರ್ಲೆ ಅಂದೇ ಶರತ್ ಬ್ರದರ್ ಪನಂದುಲ್ಲೇರು ಅಶೋಕ್ ಅನ್ನೆ. ಹಾ ಅಂದಿ ಅಶೋಕ್ ಅನ್ನ ಪನಂದುಲ್ಲೇರು ಅಶೋಕ್ ಶರತ್ ಅನ್ನೆ ಮುಂಚೆ ಪುರ ಕತೆ ಸತೀಶನ್ನೇ ಓಲ್ಪೋಯರ ಮಾರೆ ಕುಕ್ ವೆಜ್ ಅಂದುಲ್ಲೇರ ದಾದನ ಗೊತ್ತುಜ್ಜಿ. ಸತೀಶನ್ನ ಕೂಪಾಡ್ಲೆ ಕನೆ ಅರಿಜ್ಜೇರಿ ತುಲೆ ರೇತು ಕೂಪಂಡಲ್ಲ ಅರಿಜ್ಜೇರಿ ಅರೆಕೇನು ಜವು ಭವ್ಯ ಅಕ್ಕ ವನಸಾಂಡೆ ಎನ್ಕೇನಂದುಲ್ಲೇರು ಶರತ್ ಅನ್ನೆ. ವನಸ ಆತುಜಿ ಎನ್ನ ವನಸ ಆತುಜಿ ಎಂಕ್ಲೆಗ್ ಟೊಮೆಟೊ ಸುಕ್ಕಾಯಿ ಶರತ್ ಅನ್ನ ಎಂಕಲ ವನಸ್ ಎನ್ನ ವನಸ ಆತುಜಿ ಅಗ್ಲ ವನಸ ಅಂಡೆ ಎಂಕ್ಲೆ ಟೊಮೆಟೊ ಸುಕ್ಕ ಟೊಮೆಟೊ ಸುಕ್ಕ ಬಟಾಟೆ ಸಾರು ಬಟಾಟೆ ಪುಲಿ ಮುಂಚಿ
ನನ್ನ ಕಲ್ಲು ದಕ್ಕದೆ ಇಲ್ಲ ಎಪ್ಪಡ ಅಂದ್ ಪನಂದುಲ್ಲೆ ಅಂದಂದು ಊಟೆ ಕಲ್ಲು ದಕ್ಕು ಅಶೋಕನ್ನ ಪೆರಡೂರ್ಗ ಪೆರ್ಡೂರ್ಗು ದಕ್ಕೊಡಿರ ಆ ಪುಂಡ ದಕ್ಕಲೆ ಕಲ್ಲು ಪೆರ್ಡೂರ್ಗು ಪೋದು ಅಲ್ಪ ದಾದ ಆರ್ನ ಏರಿಯಾದ ಪೂದಾರು ಪಂಡ ಎಂಚಿನ ನಮ್ಮೂರನಿ ಪಂಡೇರು ಮರ ಅಲ್ಪದ ಪೂದಾರು ಅಡೆ ದಕ್ಕೊಡಿರು ಕಲ್ಲು ನನ್ನ ಪೆರ್ಡೂರು ಹುಡ್ತಲ ದೂರ ಉಂಡಿಲ್ಲ ಪುದಾರ್ ದಾದನ ಪಂಡೇರು ಎಂಕಿತ್ತೆ ನೆನ್ಪಿಚ್ಚು ನನ್ನ ಮೀನು ಮಾತ್ರ ಕಮ್ಮಿ ಆಪುಂಡು ಮೀನು ಜಾಸ್ತಿ ಆಪುನತೆ ಶರತ್ತನ್ನ ಮೀನೆಂಚ ಕಮ್ಮಿ ಆಪು ಮರಿಯಲ್ಲೋಡು ಮೀನು ಜಾಸ್ತಿ ಆಪುಂಡು ಇರ್ ದಾದ ಪಾತೇರು ಬಾರು ನನ್ನ ಮೀನು ಮಾತ್ರ ಕಮ್ಮಿ ಆಪುಂಡು ಬನಂದುಲ್ಲೇರು ಮೀನು ಜಾಸ್ತಿ ಉಬೇರು ಪೂರ ಬರ್ಪುಂಡು ಮೀನು ಜಾಸ್ತಿ ಆತೆ ಅಶೋಕನೇ ಪನಂದುಲ್ಲೇರು ಅಪ್ಪಗಂಡ ಯಾನು ಫ್ಲೈಟ್ ಪೋದೆ ದಕ್ಕೊಡಾವಿ ಎಂದಂದು ಫ್ಲೈಟೇ ಪೋದು ದಕ್ಕೊಡಾಪುನಂದು ನನ್ನ ಉಂಗೆಲ್ ಗೆಟ್ಟಿ ನನ್ನ ಉಂಗೆಲೆ ಗತಿ ಪನೊಂದುಲ್ಲೇರು ಶರತ್ತನೆ ದಾಯಿ ಪಜ್ಜಿಜ್ಜ ಇತ್ತೆ ಇರು ಮೀನು ಕಮ್ಮಿ ಆಪುಂಡು ಪನ್ಪರ ಮರಿಯಲಡ್ಡು ಮೀನು ಪೂರ ಜಾಸ್ತಿ ಇತ್ತೆ ಮರಿಯಲಡ್ಡು ಇರು ಪನ್ಪುನ ಕರೆಕ್ಟ್ ಮಲ್ಲೆ ನನ್ನ ಮೀನಿಗೆ ರೇಟ್ ಕಮ್ಮಿ ಆಪುಂಡು ಮಲ್ಲೆ ಇರು ಮೀನು ಕಮ್ಮಿ ಆಪುಂಡು ಪಂಡ ಅಂಡ ಮೀನು ಕಮ್ಮಿ ಆಪುಜಿ ಮೀನು ನಮ್ಮ ತೋಡ್ಡೆ ಪೂರ ತಿಕ್ಕೊಂಡು ನನ್ನ ಮರಿಯಲ್ಲತ್ತ ನನ್ನ ಡೆಂಜಿ ತಿನ್ನೋಲಿ ಪನೊಂದುಲ್ಲೇರು ಅಶೋಕನ್ನೆ ಅಂದಿಯೇ ನನ್ನ ಡೆಂಜಿ ತಿನ್ನೋಲಿ ಎಂಕ್ಲೆ ಗೊರೈತೆ ಡೆಂಜಿ ಪತ್ತೋಡತ್ತೆ ಜಾನ್ ಡೆಂಜಿ ಲೆಗ್ ಮಾತ್ರ ಒಂದಿನ ಮೀಟಿಂಗ್ ಲೆಪ್ಪೆ ಅಂದು ಒಂದಿನ ಬರ್ಪೇರ ತಾನಿ ಪತ್ತಂಡ ಮಾತೆಲ್ಲ ಬರ್ಪೇರು ಎಂಗ್ಲ ಮೀಟಿಂಗ್ ಹಾಲ್ ಉಂಡು ಮಾತ್ರ ಹಾಲ್ ಬರ್ಪೇರು ಬೊಕ್ಕ ಬಾಕಿಲು ಹಣ್ಣು ಪತ್ತು ಅಂಚಾಗ್ಲಿ ಫಿದಾಯ ಬರಾಪು ಜತ್ತ ಇಜ್ಜೆ ಮೂಜಿ ತಿಂಗಳು ರಜೆ ಮೀನ್ ದಾಕ್ಲೆಗ ಅವು ಮೀನ್ ದಾಕ್ಲೆಗ್ ರಜೆ ಆಯ್ತು ಶರತ್ತನ್ನ ಮೀನಿಗೆ ರಜೆ ಇಜ್ಜೆ ಇದು ಹೆಂಚಿನ ವಾತಿರ್ವಾರಿ ಮೀನ್ ದಾಕ್ಲೆಗ್ ರಜೆ ಇಪ್ಪಡು ಮೀನಿಗೆ ರಜೆ ಇಜ್ಜತೆ ಸ್ಟಾಕ್ ಮಾಡ್ತಿತ್ತು ಮೀನ್ ಇತ್ತು ಶರತ್ತನೆ ಮನಂದಿಲ್ಲ ರೀರ್ ನನ್ನ ಟೊಮೆಟೊನ ಎತ್ತಿ ನೋಡ ಅತ್ತೆ ಇಜ್ಜಿ ಆ ಮೀನ್ ತಿನ್ಪೆ ಎಂಕ್ಲೆಗ್ ಮೀನು ಬೋಡಾಯಿನಿ ಆತುಂಡು ಜಾಲಗ್ ಮುಟ್ಟ ಬರ್ಪುಂಡು ಮೀನು ಬರ್ಸ ಬೊಲ್ಲ ಬತ್ತುಂಡು ಜೋರ್ ಬರ್ಸ ಬರ್ನಾಗ ಮೀನ್ಲು ಬರ್ಪ ಇತ್ತೆ ಮಿತ್ತು ಬರ್ಪುನ ತೇಕ್ರು ನೀರು ದತ್ತು ಮಿತ್ತು ಮಿತ್ತೆ ಬರ್ಪನೆ ಜಾಲ್ಡ್ ಪೂರ ಬರ್ಪ ಮೀನ್ಲು ನೀರು ಪನ್ಪರ ಟೊಮೆಟೊನೆ ಗತ್ತಿಂದು ಅಶೋಕನೇ ಪನಂದಿಲೇರು ಮೀನು ಸುರೇಂದ್ರನೇ ಪತ್ತುವೆರು ತೋಡುಡು ಇಜ್ಜೆ ಎಂಗ್ಲ ಜಾಲ್ಗೆ ಬರ್ಪುಂಡು ಬರ್ಸ ಜೋರ್ ಬರೋಡು ನನ್ನ ನೆಟನೆ ಬರ್ಪ ಮೀನ್ಲು ಜಾಲ್ ಡೆಪ್ಪ ಯಾ ಬೊಡನೆ ಹತ್ತು ಪತ್ತುವೆ ಬೊಕ್ಕ ಬುಡ್ದು ಉಡುಪೆ ಬೊಕ್ಕ ಪೋಪ ಬೊಕ್ಕೊಂಜಿಲ್ಲಡೆ ಹೋಪ ಎಂಕ್ಲೆಗೆ ಎತ್ತು ಬೋಡ ಆತು ಬಿಸಾಲೆಗೆ ಬತ್ತು ಪಾಣ್ಣು ತೂಪೆ ತೂಪೆ ನಿಕ್ಲಿ ಏತು ತಿನ್ಪಾರು ಎಂದು ಪನಂದುಲ್ಲೇರು ಜಾಲಿಗೆ ಬೊಲ್ಲನೆ ಪನಂದುಲ್ಲೇರು ಅಶೋಕನೆ ಅಂದಿಯೇ ಜಾಲ್ಡು ಜೋರ್ ಬರ್ಸ ಬರ್ನಾಗ ಫುಲ್ಲು ನೀರು ಬರ್ಪುಂಡತ್ತೆ ಅಪ್ಪಾಗ ಬರ್ಪ ಜಾಲ್ಡು ಬಿಸಲೆ ಪಿದಾಯ್ದು ಇದ್ಕುಲೋ ಉಂಡಾಂಡು ಶರತ್ತನೆ ಪನಂದುಲ್ಲೇರು ತೂಪೆ ತೂಪೆ ನಿಕ್ಲು ಏತು ತಿನ್ಪಾರಂದು ಇರು ಹೊಲ್ತು ತೂಪುನು ಇರು ಅಲ್ತು ತೋಜಿನ ತೂವರ ಇರಾಗ ಏತ್ ಮೀನು ಬೋಡಿ ಇರು ಬಲ್ಲೆ ಏತ್ಲ ಕೊನ ಅಲ್ಲಿ ವಾವಾ ನಮ್ಮನೆದ ಮೀನು ಬೋರ್ಡ್ ಪನ್ಲೆ ಅಣ್ಣ ಬರ್ಸ ಜೋರಿತ್ತು ನಾ ಮಾತ್ರ ಬರ್ಸ ಕಮ್ಮಿ ಇತ್ತು ನಾ ಬರ್ಪು ಜರಗಲು
ಅಶೋಕನ್ನೇ ಬನಂದುಲೇರು ಭವ್ಯಕ ಕತ್ತಿ ಕೂಟುದು ದೀಲೆ ಅವೇ ಅವು ಕತ್ತಿ ಆಪುಜ್ಜಿ ಐಕ ಉದ್ದ ಲಾಂಗ್ ಕತ್ತಿ ಬೋಡು ಮೀನ್ ಮಾರಿಯಾರೆ ಪನಂದುಲೇರು ಅಶೋಕನ್ನೇ ಐಕ ಒಂದು ಕತ್ತಿ ಆಪುಜ್ಜಿ ಲಾಂಗ್ ಬೋಡು ಲಾಂಗ್ ಉದ್ದ ಕತ್ತಿ ತೂತೆ ಅಲ್ಲ ಒಂಜಿ ಮಲ್ಲ ಕತ್ತಿ ಇರೇನ್ ಯಾನ್ ಎಂಚ ನಮ್ಮುನಿ ಪನಂದುಲೇರು ಶರತ್ತನ್ನ ಈರೋರ ಬಲೆಗೆ ಈರ್ನ ಕುಡ್ಲದ ಮೀನೇನು ಎಂಕ್ಲಲ್ಪದ ಮೀನೇನು ಅಂತೂಲೇರು ಈರ್ ಕಾಮಿಡಿ ಮಲ್ಪುಣದು ಎನ್ನುವಾರು ಮುರಾಣಿ ಬತ್ತಿತ್ತು ಜಾಲ್ಗ್ ಮುರಾಣಿ ಕಮ್ಮಿ ಬತ್ತಿತ್ತು ಬರ್ಸ ಕಮ್ಮಿ ಆತೆ ನನ್ನ ಜೋರ್ ಬರ್ಸ ಅರ್ಪಣತೆ ಅಪ್ಪಾಗ ಪೂರ ಬರ್ಪ ಈರ್ ಕಾಮಿಡಿ ಮಲ್ಪುಣದು ಎನ್ನುವಾರು ಈರ್ನ ಬಾಯಿ ಬೊಂಬಾಯಿ ಬನಂದುಲೇರು ಶರತ್ತನ್ನ ಇಜ್ಜಿ ಮಾರ್ರೆ ಅಯ್ಯೋ ಇರೇ ಸತ್ಯವಣ್ಣಲ್ಲ ಕಾಮಿಡಿ ಎನ್ನುವರತ್ತೆ ಅಶೋಕನಕ್ಕೆ ನಂದುಲೇರು ಜಾಲಗ್ ದಾದ ಬರ್ಪುನಿ ಎಂದು ಮೀನಿಯೇ ಸುದ್ದಿ ಮುಟ್ಟಡುಂಡ ಎಂಗ್ಲೇಗ್ ಸುದ್ದೆ ಕೈತಾಲುಂಡತೆ ಅಂಚ ನೀರ್ ಬತ್ತುಂಡ ಮಿತ್ ಬರ್ಪ ಮೀನ್ಲು ಪೂರ ಎಂಗ್ಲು ಪತ್ತು ಬುಡ್ಪ ಓ ಮಲ್ಲ ಉಂಡ ಅವೇನು ಪತ್ತು ಬಿಸಲೆ ಬಣ್ಣ ಎಲ್ಲ ಐಕ್ಲೇನು ಪೂರ ಬುಡ್ಪುನ ಐಕ್ಲು ಪೋಪ ಅಂಚಿ ಬೊಕ್ಕ ಬೊಕ್ಕ ಬರ್ಪಿ ವರ್ಷ ಬರ್ಪ ಮಲ್ಲ ಅದು ಬರ್ಪ ಐಕ್ಲು ಸುದೆ ಮೀನ ಬೊಕೋ ಕಡಲ್ದ ಮೀನ್ ಹತ್ತಿಯೇ ಸುದೆತ್ತ ಮೀನ್ ಏನು ಗೊತ್ತ ಈ ಸರಿತೆ ಬರ್ಪತ್ತೆ ಐಟ್ ಮಲ್ಲ ಮೀನ್ ಪತ್ತು ಬಾ ಬಿಸಾಲಗೆ ಬಣ್ಣ ಎಲ್ಲ ಮೀನು ಬಿಡುಪ ಐಕ್ಲು ಬರ್ಪಿ ವರ್ಷ ಬರ್ಪ ಮಲ್ಲ ಅದು ಕೈಕ್ಲೇನ್ ಕಚ್ ಮಲ್ಪ ಮಂಚ ಆತ ಅದು ಸುಳ್ಳು ಒಂದು ಎನ್ನು ಬೇರು ಶರತ್ತನ್ನೇ ಊಲ ನಮ್ಮುಜರತ ಪಂಡ ಕಡಲ್ದ ಮೀನ್ ಬರ್ಪುಜ್ಜಿ ಸುದೇತ ಮೀನ್ ಬರ್ಪು ಮೀನು ಮುಗ್ಗುಡು ಏನ ಪಂಪರತೆ ಮುಗ್ಗುಡು ಏನ ಬಾಳೆ ಮೀನು ಅದೊಂದು ಪುರಿಯೋಳು ಬಿಸಲೆಗ್ ಏಪಲ ಫುಲ್ಲು ನನ್ನ ಮರಿಯಲ್ಲ ಗಂದಿಯೇ ಬಿಸಲ ನನ್ನ ಫುಲ್ ಅವೇ ನನ್ನ ಖಾಲಿ ಬಿಸಲೆ ಇಪ್ಪುಜಿ ಅಂಕಲ್ ಅರೆಗರಡು ಮಾತ್ರ ಖಾಲಿ ಇಪ್ಪುನ್ ಬಿಸಲೆ ಮರಿಯಲೋಡು ಬಿಸಲೆ ಫುಲ್ಲು ಬೊಕ ಎಂಕುಲೆ ಬೊರ್ಚಿಂದು ಬುಡ್ಪ ಯಾವ ಒಂದು ಬೊಕ ಪೋಪೆರಗ್ಲು ಸತೀಶ್ ಅನ್ನ ನಮಸ್ತೆ ಅದ ಅಂದ್ ಗೊತ್ತುಜಿ ಮಾರೆ ಪೋಯಿನಿ ಅಂದಾಜನ್ನ ರಂಚಾಲ್ ಪರ ಬಲ್ಲಿತ್ತು ಬರ್ಬೀರ್ ಪನರ ಪೂಜಿ ನಾನು ಓಲ್ ಮೀನು ಹತ್ತರ ಹೋಗ್ತೀರ ಅರವಣ ಸರ್ದಿನ ಸಂತೇರು ಮತ್ತು ನೀಯಾರ ಪೋಯರ ಇಪ್ಪು ದಿನಾಲ ಎಡ್ಡೆ ಆಪುಂಡು ಎಂದಿ ಮರಿಯಲೋಡು ದಿನಾಲ ಎಡ್ಡೆ ಆಪುಂಡು ಬೆಚ್ಚ ಮಲ್ತೋ ಒಂದು ಇಪ್ಪಡು ಬೆಚ್ಚ ಬೆಚ್ಚ ಉನಾಸ್ ಮಲ್ಪರ್ ಲಾಯ್ಕ ಆಪುಂಡು ಇರೋಡು ತೂಲೆಗೆ ಏತ್ ಲಾಯ್ಕ ಆಪುಂಡು ಮೀನು ಸುಜಾತ ಮೀನು ತರಕಾರಿ ಹಿಂದೆ ಲೆಕ್ಕನೆ ಹೆಚ್ಚು ಇರೋ ಡೆಂಜಿ ಬೋರ್ಡ್ ಡೆಂಜಿಲ ಉಂಡು ಡೆಂಜಿ ಮಾತ್ರ ಕಡಿಮೆ ಮೀನು ಜಾಸ್ತಿ ಕಡೆ ಜನ ಪುಣ್ಯ ಶರತನ್ನೆಲ್ಲ ಪೋಯಿರಂದ್ರೆ ಮಂಡೆ വെച്ചാണ് ಅಂದು ಕೇಂದು ಸುದೇತ ಮೀನು ಎಡ್ಡೆ ಆಪುಂಡ ಅಂದ್ಕೆ ನಂದುಲೇರು ಶರತ್ತನ್ನೇ ಎಡ್ಡೆ ಆಪುಂಡು ಅದು ಈರು ತಿನ್ಪುಜಾರ ಶರತ್ತನ್ನ ಸುದೇತ ಮೀನು ತಿನ್ಪುಜಾರ ಸುದೇತ ಮೀನು ಒಂಚೂರು ಖಾರ ಉಪ್ಪು ಪುಳಿ ಒಂಚೂರು ಜಾಸ್ತಿ ಬಡ ಆಪುಂಡು ಅತ್ತೆ ಇಜಿಂದ ಅವು ಟೇಸ್ಟ್ ಆಪುಜಿ ನಮ್ಮನ್ನ ಕಡಲ್ದ ಮೀನ್ದ ಲೆಕ್ಕ ಟೇಸ್ಟ್ ಆಪುಜಿ ಪುಳಿ ಖಾರ ಉಪ್ಪು ಪೂರ ಒಂಚೂರು ಕಡಕ್ ಬೋಡು ಎಡ್ಡೆ ಆಪುಂಡು ಯಾನ್ ಏತು ಲಾಯ್ಕ್ ಮಲ್ಪೆ ಗೊತ್ತುಂಡಿ ಕಜಿಪು ಇಜ್ಜಿ ಯಾನ್ ತಿನಾರ ಇಜ್ಜಿ
ತಿಂತಾನೆ ಇಜ್ಜೇರು ಓ ದೇವ್ರನೆ ಈಗಲೇ ಪೂರ ಕಡಲ್ದಾನೆ ಅವಡತೆ ಅಂದ ನಂದುಲೇರು ಶರತ್ತ ನಂದಿ ಯಾನ್ ಸುಕ್ಕ ಮಲ್ಪೆ ಸುದೆ ಮೀನ್ ಸುಕ್ಕ ಅಲ್ಲೇ ಸುಜಾತಕ್ಕ ಬರ್ತೀರ ಹಾಯ್ ನಂದುಲೇರು ಹಾಯ್ ಸುಜಾತಕ್ಕ ಲೈವ್ ಸ್ವಾಗತ ಎಂಚೋಲಾರು ಅನಸಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ ಜನ ಲೈಕ್ ಕೊರ್ಲೆ ಅವು ಮಟ್ಟದ ಸುಜಾತಕ್ಕ ಕಾರಡಕ್ಕೆ ಯಾರು ಉಂಡು ಮೀನ್ ಆರಾಣಿ ದೀಪಾವಳಿಗೆ ಬರ್ರವಂತೀರು ಮಾರ್ರೆ ಕಾರಣ ಸುದ್ದಿ ಇಜ್ಜಿ ಅದೇ ಸುಜಾತಕ್ಕ ಏತ್ ಮೀನ್ ಬೋಡು ಅರ್ಡಕ್ಕೆ ಸುಜಾತಕ್ಕ ಕೊರ್ಪೇರು ಈರ್ ಕಜಿಪ್ ಮಲ್ತಂಡ ಬೊಕ್ಕ ಭವ್ಯ ಅಕ್ಕ ದಾದ ಮಲ್ಪೇರ ಅದು ತಿನ್ಪುನ ಮಾತ್ರ ಕಜಿಪ್ ಮಲ್ಪುನ ಪುರಾನೆ ಅಲ್ಲೇ ಮಟ್ಟದ ಸುಜಾತಕ್ಕ ಬರ್ತೀರ ಆರ್ಡಕ್ಕೆ ಅರೆಗ ಮೀನ್ದ ಪೂರ ಪೂರ ಗೊತ್ತುಂಡು ಅಶೋಕ್ ಅನ್ನ ಬೊಕ್ಕ ಶರತ್ ಅನ್ನ ಅರೆಗ್ ದಾದ ಕೆಲಸ ಅದು ತಿನ್ಪುನಿ ಆತೆ ಬೊಕ್ಕ ದಾದ ಅದು ಗಂಜಿ ಮಲ್ಪುನ ಏನ ಗಂಜಿ ಮಲ್ಪುನ ಎನ್ನ ಮಗಳೇ ಬರ್ತ್ಡೇ ಬನ್ನಂದುಲ್ಲೇರು ಸುಜಾತಕ್ಕ ಅಂದೆ ಸ್ನೇಹ ಹ್ಯಾಪಿ ಬರ್ತ್ಡೇ ಸ್ನೇಹ ಪಂಡೆ ಅವೇ ಪನ್ಲೆ ಅರ್ಡ ಇರ್ನ ಮಗಲಿಡ ಹ್ಯಾಪಿ ಬರ್ತ್ಡೇ ಎಂದು ಹ್ಯಾಪಿ ಬರ್ತ್ಡೇ ಸುಜಾತಕ್ಕ ಮೀನುಂಡೆ ಮೀನು ಅಶೋಕನ್ನಾಗ ಶರತ್ತನ್ನ ಪುರ ಮೀನು ಬೋಡಿತ್ತು ನಿನಗೆ ಆರು ಪನ್ಪಿರುತ್ತೆ ಮರಿಯಲೋಡು ಕಮ್ಮಿ ಆತೆ ಮೀನೆಂದು ಥ್ಯಾಂಕ್ ಯು ಪನಂದುಲ್ಲೇರು ವೆಲ್ಕಮ್ ಸುಜಾತಕ್ಕ ಇನ್ನ ಒನಸಾಂಡ ದಾದಾ ಸ್ಪೆಷಲ್ ಲೈಕ್ ಕೊರಿಯಾರೆ ಕೊರ್ಜಾರ್ಡಂಜಿ ಕೊರ್ಲೆ ಭಲೇ ಪನಂದುಲ್ಲೇರು ಮೀನು ಉಂಡಿಗೆ ತುಲೆ ಶರತನಕ್ಕೆ ನಂದುಲ್ಲೇರು ಅಂದೇ ಭವ್ಯ ಅಕ್ಕ ಆರು ಸತ್ಯ ಪನ್ಪುನಿಯ ಅಂದು ಬುಗೇಂಚಿನ ಸುಳ್ಳು ಅನ್ಪೆನ ಇರ್ ನಮ್ ಪೂಜಾರತ್ತ ಸರತನ್ನ ಅವ್ರು ಮೀನ್ ಪತ್ತು ವೀಡಿಯೋ ಅನ್ಪುಗ ಇರ್ ಮೀನ್ ಪತ್ತನ ಕಜುಕ್ ಮಲ್ ನೂರು ವೀಡಿಯೋ ಅನ್ಪುಗ ಅಪಗಾರೆ ನಂಬಿಕೆ ದಿಕ್ಕುಡು ಸುಜಾತಕ್ಕ ಮೀನು ಪತ್ತು ಬರತ್ತ ಇಜ್ಜ ಬರ್ಸತ್ತ ಮೀನು ಪತ್ತು ಬೇರೆತ್ತೆ ದೀಪಾವಳಿ ಪೋದ್ ಮಾರ ನನ್ನ ದೀಪಾವಳಿ ಬರ್ರ ಉಂಡು ದೀಪಾವಳಿಗೆ ಬರ್ರ ಬಂತೀರ ಇಡ್ಬೇಕಾದ್ರೆ ಸುದ್ದಿ ಇಜ್ಜತ್ತ ದೂರ ಪೋಯ್ರಿ ಅಲ್ಲಜ್ಜಿ ಎಲ್ಲಿ ಹೋದ್ರಿ ಗೈಸ್ ಎಲ್ಲಿ ದೂರ ಪೈರ್ ಗೈಸ್ ಬನ್ನಿ ಬನ್ನಿ ಬೇನಡಿ ಸೇರ್ಲಿಜ್ಜಿ ಅದು ನೆಟ್ವರ್ಕ್ ಇಜ್ಜ ಕಿರ್ಗೆರ ಸ್ಟಾರ್ಟ್ ಆಡ ನಮ್ಗೆ ಗೊತ್ತುಜ್ಜಿ ಹ್ಞೂ